లాదాన్ పోసేకరా ఉందో ఇటు బ్రోకర్ బేలడు ఆతుల లాభండో షే ఎందుకు ఇంక ವಿಷಯ ಗುಂಡೆ ಗೊತ್ತಿತ್ತು ಮಾರ ಎಂದೇ ಬೇಲೆ ಮಂದೋಲ್ಲಾಂಕಿ ಅದೇ ಆಯ್ತು ಸೇ ಡಿಕ್ಕದಾಲ ಗೊತ್ತುಂಡು ಬ್ರೋಕರ್ ಬೇಲಿಡ್ದಾಲ ಇಜ ತುಕ ಎಂಕೇರ ಮಂದಿ ಬ್ರೋಕರ್ ತಿಕ್ಕೇರ ತುಕ ಬ್ರೋಕರ್ ಮಂದಿ ಮಂಗೆ ಮಲ್ತದು ಈ ಸತ್ಯ ಕಮಿಷನ್ ಅಷ್ಟದ ಕಮಿಷನ್ ಕುದ ಕಾಸಿದೆ ನಮ್ಮ ರೈಸೋಡ್ ಬಕ್ಕ ಜ್ವಾಲಿ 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 ಹೌದಿ ಬದಿ ಬದಿ ಬೆ ಹಾ ನಮ್ಮ ರಿಕ್ಷಾದ ಕಿರಣ್ ಲೆತ್ತ ಆಯ್ ಕೆಲವು ಜಾಗದ ವಹಿವಾಟು ಪೂರ ಮಲ್ಪಿ ಎದ್ದು ಸೊರ್ಲೆ ಆ ಕೊಂಚಿ ಫೋನ್ ಅಂತ ಗೊತ್ತು ಹ್ಯಾಂಗ್ ಮಂಗೆ ಅನ್ಪೇರ ಪ್ರತು ಉಡಲ್ ದುಳೈಕೇನ ದುಂಜಿ ತುಡ ಹಲೋ ಹಲೋ ಕಿರಣ್ ನಿಮ್ಮ ಯಾನ್ ವಾಮನಿ ದಾದ ಬನ ನಿಮ್ಮ ಒಲ್ಲ ಇಲ್ಲು ಮಿನಿ ಜಾಗಿ ಮಿನಿ ಸೇಲ್ದಲ್ಲ ಉಂಡ ಏರೆಗ್ ಎಂಕೆ ಬೇ ಎಂಗೆ ನಾವು ಪಣ ಪಾಲ್ದ ಕಾಸು ಪ್ರತಿಕ ನೆಗ್ಲೆಗೆ ಎಡಂದ ಈ ಜಂಜ ಜಾಗೆ ಮಲ್ಪೆಟ್ಟುಲ್ಲ ಇದನ್ನ ಇಲ್ಲು ಮಲ್ಪೆಟ್ಟುಲ್ಲ ಅನ್ನೊಂದು ಹೋದ ಹೆಚ್ಚು ಅರ್ಜೆಂಟ್ ಹೋಡು ಸರಿಪಲ್ಲ ಟೆಂಡತ್ತ ಕೆಲಸ ಸೈಟ್ ಉಂಡತ್ತ ಸೂಪರ್ ಅಂಡ ಪೈ ತೂಕ ಬಲ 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 ಸರಿ ಬಲ ಬಸ್ ಸ್ಟ್ಯಾಂಡ್ ಮಲ್ಪೊಲ್ಲ ಬಲ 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 ಅವಳು ಬಸ್ ಸ್ಟ್ಯಾಂಡ್ ಅಲ್ಲ ಸರಿ ಬರೋದಿಲ್ಲ ಬರ್ತೇನೆ 5 ನಿಮಿಷ ಅಲ್ಪನಂತು ದಿಬೆ ನಿಲ್ಲು ಸೇಲವು ಅವು ಸೇಲ್ ಏತು 80 ಅನ್ಪೇರು 80 10 ಸೆನ್ಸ್ ಒಂದು ಹಾ ದಲ ಕಮ್ಮಿ ಇಪ್ಪಂದ ಕಮ್ಮಿ ಪಾತೆರ್ಗ ಅತ ಪಾತೆರ್ಗ ಅಥವಾ ಬೇತದಾಲ ಹೆಚ್ಚವಲ್ಲ ಬೇತೆ ಮೂಲ ಈ ಏರಿಯಾ ಇಜ್ಜು ಒಂಜಿ ಅರ್ಧ ಕಿಲೋಮೀಟರ್ ಪೋಂಡು ಅಲ್ಪ ಒಂಜಿ ಉಂಡು ಒಂದು ಸೈಟ್ ಉಂಡು ಒಂಜಿ ಇಲ್ಲೆಲ್ಲ ಉಂಡು ಒಂಜಿ ಕಾಲ್ ಜಾಗ ಎಲ್ಲ ಉಂಡು ತುಕ ಬೇಬಿ ಹೌದು ತುಕ ಬೈ ಏತು ಅನ್ಪೇರಿ ಮೂಲ ಸೆನ್ಸ್ಗೆ ಏಲ್ ಕಾಲ್ ಬಂತೆ ಅಲ್ಲ ನೀವು ಬೇತೆ ಎಲ್ಲ ಉಂಡ ಜಾಗೆ ಮೀನಿ ಇಲ್ಲ ಮೀನಿ ಬೇತೆ ನೀನು ದಾದನ ನಾಟಕ ನಡುತ್ತೊಂದುಂಡು ಏನೋ ಮಂಗೆ ಮಂತೊಂದಿಲ್ಲ ಅಂದ ನಿಕ್ಕ ಅಂದ ಒಂಜಿ ಇಲ್ಲುಂಡು ಕಮ್ಮಿಡ ಬರ್ಪುಂಡು ಹೋದ ಅವೊಂಜಿ ಲಾಸ್ಟ್ ಒಂಜಿ ಪಾತೆರ್ಗ ಇಲ್ಲು ಬಾಸೋದು ಇಲ್ಲ ಒಂದು ಫೈನಲ್ ಇತ್ತು ಒಂದು ರೇಟ್ ನೆಕ್ಕಿ ಫೈನಲ್ ಇತ್ತು ಮುರಣಿ ಮುಟ್ಟ 30 ಬರೋದು ಇತ್ತೇರು 29 ಬರು 31 పేరు 21 పన్పేరు పాటి దక్కల 30 పండుద్ది 2 లక్ష ఉల్ల ఇప్పాడోడు ಅಕ್ಕ ತೂಕ ಇದು ಇಲ್ಲಡಿ ರಜೆ ಮಾತಿರ್ದು ಗೊತ್ತಲ್ಲಿ ಇಲ್ಲಡಿ ನಿಯರ್ ಲೆಜರ್ ಅಕ್ಲು ಪಿದೆ ಗೊತ್ತಿರ ಅಕ್ಲು ಎಲ್ಲ ಬರ್ಪೆ ಶೇ ಇತ್ತಿರ್ಲ ಜೇರತ ಇತ್ತೆಜ್ಜಿ ಎಲ್ಲ ಬರೋಣ ಬರ್ಕ ಪಾತಿರ್ಗ ಎಲ್ಲ ಬರ್ಪೇರ ಹಾ ನನ್ನ ಬಡದಿರ ಕೇಂದ್ರ ಬಂಪೆ ಹಾ ಒಂಜಿ ಪಟ ಬರೋದು ಎಪ್ಪಣ ದಪ್ಪಲೆ ಇದು 21 ಮಗು ತಿಕ್ಕೋತ 21 ಪಾತಿರ್ಗ ಎಲ್ಲ ಒಟ್ಟಿಗೆ ಹೋಗುದು 31 పేరు 31 పేరు 21 ಮಗು ತಿಕ್ಕೊಂಡು ಹಾ ತೂಕ ಹಾ ಪಿಜರ್ಗನಾ One day later. ಏನಣ್ಣ ಯಾನು ವಾಮನೆ ಬಡ ವಾಮನೆ ಬಲೆ ಒಂದು ಗುಲಾಬಿ ಬರಲೈತೆ ಬಲೆ ಬಲೆ ಇತ್ತೆ ಈಗ ಲಾಸ್ಟ್ ರೇಟ್ ಏತಂದು ಕೊನು ಲಾಸ್ಟ್ ರೇಟ್ ಅತ್ತಿ ಬನ್ನಿ ಬರ್ತಾರೆ ಅಜ್ಜಿ ರೇಟ್ ಒಂಚೂರು ಅಂತಿಂಚಿ ಮಾಡ್ಕೊಡು
ಗಿರಾಕಿ ಯಾರು ಮಲ್ತು ಕೊಡ್ತಾರೆ ಲಾಸ್ಟ್ ಇಡೀ ತುಂಬೋಡ ಇರು ದಾದ ಪಾತಿರಂದುಲ್ಲ ರೀ ದಾದ ಇರ್ನ ರೇಟ್ ಗೀಟ್ ಪೂರ ಪಾತಿರಂದುಲ್ಲ ದಾದ ಇಷ್ಟ ದಾದ ಒಯ್ಕ ಈರು ಏರು ಓ ಎಣ್ಣೆ ವಿಷಯ ಬಂತು ಚೆತ್ತ ಯಾನು ವಾಮನಿ ಬಂದಿದ್ದು ಭಯಂಕರ ಮಲ್ಲ ಬ್ರೋಕರ್ ಇಲ್ಲದ ಪುರ ರಿಯಲ್ ಎಸ್ಟೇಟ್ ಪುರ ಯಾನೆ ಉಡ್ಲಾಗ ಏನಾದ್ರು ಮಿತ್ತಿಯರ್ಲಾಗಿ ಅಂಚ ಈರ್ನ ಇಲ್ಲಿ ಸೇಲ್ ತಂದು ಗೊತ್ತಾಂಡು ಅಂಚ ರಪ್ಪ ಬರ್ತೀನಿ ಏತ್ ರೇಟ್ ಬಲ್ಸ್ ಒಂಜಿ ರೇಟ್ ರಪ್ಪಕ್ಕ ಬಯದಲ್ಲ ಯಾನು ಇಲ್ಲಿ ಗಿರಾಕಿ ಅಂತ ಕೊಡ್ತಾರೆ ಬನ್ನಿ ಯಾರು ಬಣ್ಣ ಯಾರು ಇಲ್ಲು ಮಾರೋ ಯಾವನದು ಯಾನ ಇಲ್ಲು ಮಾರ್ತು ಬಸ್ ಸ್ಟ್ಯಾಂಡ್ ಬದುಕುಲ್ವಾಡ ಮನೆ ತುಂಬಿ ಚಾಟ್ ಫುಲ್ ಯಾರು ಬಣ್ಣ ಲಕ್ಕ ಕೆಜನ ಇಲ್ಲದ ರೇಟ್ ಬಂದು ಟ್ರೀಟ್ಮೆಂಟ್ ಸಕ್ಸಸ್ ಮೇಡಮ್ ಜಿಗೆ ಏನಿಗ ಯಾನಲ್ಲ ತತ್ತದ ಬೈದೇನ ಮಾರೆ ಉಡಲ್ ತುಳೈಕೇನದು ಹಲೋ ಕೊಂಕೆಗ್ಲ ಹಾಕದಿ ಹಲೋ ನಮ್ಮೆ ಏರ್ನಿಲ್ಲ ತೊಜಿ ಪದವೆ ಆ ಇಲ್ಲ ಮಾರು ಜಗತ್ತ ಅಂದ ಬ್ರೋಕರ್ಗೆ ಲಾಕರ್ ಐಕ್ಯ ನಿನ್ನ ಬುದ್ಧಿ ಗೊತ್ತಿತ್ತಿನೆಕ್ ಮಾರನಿನ ಇಲ್ಲ ನಿಕ್ಕು ತೊಜಪಾದ ಕೊರ್ನಿಮೆ ಎಂಚ ಸುರುತ್ತ ಬ್ಯಾರಡೆ ಎಡ್ಡೆ ಕಮಿಷನ್ ತಿಕ್ಕಿಜ ದಿನ ಬಾಳ ಜೋಪಾನ